Hi, Namaste, welcome back my YouTube channel. Yani special lalacci. Sami. Ada kocok becen. Nungguci. Levoci nana tutto. Cuci apa nih? Cuci. Ikan dovevo apa nih? Kori sukka.
ಕೋರಿ ಸುಕ್ಕಗೆ ಮಸಾಲೆ ರೆಡಿ ಆಂಡು ಒಂದೊಂಚೂರು ಒಂದು ಕಲ್ಲು ಗಡ್ಡೆದಿನ ನೀರು ಒಂಚೂರು ನೆಕ್ಕೆ ಮೈತದೆ ಬೊಕ್ಕ ತಾರಾಯಿ ಪೊತ್ತುದು ಕಡೆದು ದಿತ್ತೆ ಕೋರಿನು ಲುಂಬುದು ಒಂದು ಲುಂಬುದು ಕೋರಿ ಲುಂಬುದು ಬೊಕ್ಕ ಸುಕ್ಕ ಮಲ್ಪುಗ ಇನ್ನು ಬುಧವಾರ ಇಂಚಿ ಹೊರ ಕರೆಂಟ್ ತಿಪ್ಪುವಿರು ಅಂಚ ಎನ್ನ ಮಗಕ್ಕಿನಿ ಶಾಲೆ ಇಚ್ಚಿನ ಪೋತಿನೇ ಪಿರ ಬರೊಂದುಲ್ಲೆ ಅಂಚ ನಾನತ್ತ ದಾಲ ಮಲ್ಪರೆ ಬುಡ್ಪುಜೆ ಅಂಚ ಯಾನಿ ಕಷಾಯ ಇತ್ತೆ ನನ ಬರೋಡು ಓಕೆ ಬೊಕ್ಕ ತಿಕ್ಕುವೆ ಬೊಕ್ಕ ನಮ್ಮ ಕೋರಿ ಸುಕ್ಕ ಅನ್ಪುನಗ ತಿಕ್ಕುಗ ಓಕೆ ಬಿಸಿಲೆಗೂ ಅಂತ ಏನು ಖಾರದೆಣ್ಣೆ ಮೈತದೆ ಅಂತ ಚೂರು ತುಪ್ಪ ಬಾಡ್ಗ ತುಪ್ಪ ಬಾಂಡ ಪಕ್ಕ ಬೇಯರ್ಲ ಬೇಯ್ಪುಂಡು ಬೊಕ್ಕ ರುಚಿಲ ಬರ್ಪುಂಡು ಕೋರಿ ಹೀಟತೆ ತಂಪಾಯರೆಗೋಸ್ಕರ ನೆಯ್ಪ ಬೇವು ಸೊಪ್ಪ ಶುಂಠಿ ನೀರುಳ್ಳಿ ಫ್ರೈ ಮಲ್ಪುಗ ಫ್ರೈ ಆವಾಡು ಚೂರು ಟೊಮ್ಯಾಟೊ ಮೆಕ್ಕೆ ಚೂರು ಮಂಜಲ್ ಪುಡಿಲ್ಲ ಪಾಡುವೆ ಕೋರಿ ಪಾಡ್ಗ ಉಪ್ಪು ಕೋರಿ ಬೇಯೊಂದುಂಡು ಒಂದು ಬಾಯ್ಲರ್ ಕೋರಿ ಐತಿ ಜಾಸ್ತಿ ಬೇಯ್ತುಂಡ ಬೇಯ್ತು ಹೋಗ್ಬುಂಡು ಒಂದಿತ್ತು ಅದಾ ಬೇಯ್ತುಂಡು ಇತ್ತೇನು ಅರೆಪು ಪಾಡುವೆ ಬೊಕ್ಕ ಅರೆಪು ದೊಟ್ಲ ಬೇಯ್ನಾಗ ಕರೆಕ್ಟ್ ಆಪುಂಡು ನನ್ನ ನೆಟ್ಟೊಂತೆ ಬೇಯ್ಯಾಡು ಬೊಕ್ಕ ನಮ್ಮ ತಾರಾಯಿ ಪೊತುದಿನ ಮಿಕ್ಸ್ ಮಲ್ಪುಗೈತೆ ನೆಟ್ಟು ಅರೆಪುಡಂತೆ ಬೇಯ್ಯಾಡು ಓಕೆ ಏರಿಯ ಕಂಡಿಡು ಏರಿಯವು ಕಂಡಿ ಬಿತ್ತದಿ ನೀರು ಓಯ್ ಯಾನ್ ಮನ್ಪಿನಯ್ಯಿ ಯಾನ್ ಅಲ್ಲ ಪಲ್ಲಿಪುನ ಪೆಟ್ಟೆ ಏನು ಬೇವು ತೂಪನ ಕಲ್ಲಲಕ ಕಲ್ಲಿ ಯಾಮ ಇಟ್ಬೋದು ಕುಲ್ಲಿನ ಕಲ್ಲೇ ಕರೆಕ್ಟ್ಲ ಕಲ್ಲನ ಕಲ್ಲು ಯಾನ್ಲ ಕಲ್ಲಿ ಈರ್ನ ಕಲ್ಲಿ ಆಮ ಇಟ್ಬೋದು ಕುಲ್ಲಿನಿಯ ಬಲ ನನ್ನ ಬಲ ಬಾರಿ ಸೋಕಾತ್ ನಿಕ್ಲೆಗ್ ಕೋರಿ ಇಂದೆಕ್ ಪಾಡ್ಗ ನಾ ಎಂಚಿನ ತಾರಾಯಿ ಪಾಡ್ಗ ಅದು ಮಸ್ತ್ ಸುಕ್ಕ ಪುಜಿ ಗಸಿ ಸುಕ್ಕ ಒಂದು ಇತ್ತೆ ಒಂಚೂರು ಪಸಲಕ ಉಂಡು ಒಂದು ಎಂಚಿನಪ್ಪ ಚೂರು ತಾರಾಯಿಲ ಚೂರು ಬೇಯೋಡತ್ತೆ ಅಪ್ಪಾಗ ಸರಿ ಹಾಕೊಂಡು ಚೂರು ಬೇಯ್ಯಾಡು ತಾರಾಯ್ದ ಪೂ ಚೂರು ಬೆಚ್ಚಾಡು ಒಂಚೂರು ವಾರ ಒಂದು ಮುಚ್ಚಿದಿಕ್ಕ ಸ್ಲೋ ಮಲ್ತದೀಕ ಓಕೆ
ಕೊತ್ತಂಬರಿ ಸೊಪ್ಪು ಹಡ್ದು ಇಂಚಿ ಬಲ್ಲೆ ಬಾಬಾ ಮುಳ್ತುಲೆಗೆ ಬಾಬಾ ಇಜ್ಜಿ ಬಾಬಾ ಏರಿ ಏರಿ ಒಂದು ಏರಿ ಏರಿ ಇರ್ರ ಪುದರೆಂಚಿನ ಪುದರೆಂಚಿನೆ ಪಪ್ಪ ಬಾಬಾ ಬಲೆ ವೇಷ ದೆಪ್ಪುಲೆ ದೆಪ್ಪುಲೆಗೆ ಮೋನೆ ದೆಪ್ಪುಲೆ ಮೋನೆ ಮೋನೆ ದೆಪ್ಪುಲೆ ಮೋನೆ ದೆಪ್ಪುಲೆ ಏರು ತೂಪಗ ತೂಕ ಬಲ್ಲೆ ಮೋನೆ ದೆಪ್ಪುಲೆ ಆಯ್ತಾ ಇಡೆ ಬಲ್ಲೆ ಹಾಂ ಮೋನೆ ದೆಪ್ಪು ಇಡಲೆ ದೆಪ್ಪುಲೆಗೆ ಮೋನೆ ತೂಪೆ ಅವರ ದೆಪ್ಪುಲೆ ಜಿಂಗ್ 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 ಜಿಂಗಿರಿ ಜಿಂಗಿ ಜಿಂಗ್ ಜಿಂಗ್ ಜಿಂಗಿ ಹಾಂ ಕೊಕ್ಕ ಉಂಡು ಬಂಜಿಡುಂಡ ಉಂಡು ದಾತುನು ಒಕ್ಕ ನೆನೆಪಾಯಿ ಅತ್ತೆ ಬಾಬಾ ನಮ್ಮ ಉಂಡು ದಾತುಂಡು ಕೊಕ್ಕ ತಿಂದು ದಾತುಂಡು ಎಲು ಬಾಬಾ ಎಲು ಎಲು ಕೊಡಲಿ ಎಲು ಏನು ದೆತ್ತುಕೊಳ್ಪ ಮಾಚ ಈ ಆಮನು ಆಮನು ಆಮನ್ಲೆ ದೇ ಆಮೂಲ ಅವನು ಕೊಕ್ಕಲ್ಲ ತಿನ್ನು ഞാൻ ಬಟ್ಟಲ್ ತೆಗೆದು ಬರ್ಪೆ ಈ ಲಾಗ್ನಿಕ್ಲೆ ಮಾತ್ರೆಗಳು ಇಷ್ಟ ಆದಿತ್ತಂದ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಪೂರ ಹೊಸತ್ತು ವೀಡಿಯೋ ತೊಗೊಂಡುಲ್ಲ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ಮುಂಚೆನೆ ಮೋಕೆ ಬರಲಿ ಸಪೋರ್ಟ್ ಮಲ್ಪಲೆ ಓಕೆ ಪಲ್ಲೆ ಚಪಟು ಮಲ್ಪಲೆ ಮೋಕೆ ಮಪ್ಪಲೆ ಪಲ್ಲೆ ಪಲ್ಲೆ ಸಿ ಹೆಂಚಿನ ಮಾರ್ರೆ ಮುನ್ನಾಗಿ ಈ ನಮ್ಮನೆ ಬಗರ್ಲು ಸಾಬೂನು ಪಾಟು ಕುಲೋನು ನೀರ್ದು ಖರ್ಚು ಹೆಂಚಿನ ಸೆಕೆ ಸಾಬೂನು ಪಾಟು ಕುಲೋನು